ರೂಪಾಯಿ ಜಿಂದು ಕಾಸು ಕೊರ್ಲೆಂದ ಐ ಕಾರಲ್ಲಿ ₹1 ಕೊಡ್ತೀವಿ ಇಪ್ಪ ವ್ಯಾನೆಂಕ್ಲೆಲ್ಲ ಒಂಜಿ ಪಕ್ಕಿ ಗೂಡು ಕಟ್ಟದೆ ಕ್ಯಾಮರಾ ಇಪ್ಪ ನಂಗೆ ಕೊರೋಡಿದು ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಕ್ಲಿನಿ ಬಾಲೆನ್ ಫಸ್ಟ್ ಟೈಮ್ ಇಂಕ್ಲು ದೇವಸ್ಥಾನ ತುಂಬಿಲ್ಲ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಅದು ಇಂಕ್ಲಿನ ಬಾಲೆತಲೆ ರೆಡಿ ಆಗ್ತು ಚಿತ್ತದಲ್ಲು ಮಾತರ್ನ ಅಕ್ಕನ ಬಿದ್ದಾರ್ದು ಆತಿಜಿ ಅಂಚ ಬೊಕ್ಕ ಪೋಪುನು ನಾಡಕ್ಕ ಬಿದ್ದಾರ್ದು ಅಕ್ಕ ಬಿದ್ದಾಡೊಂದಿಲ್ಲ ಎನ್ನ ಅಮ್ಮ ಪಿದ್ದಾಡ್ದು ರೆಡಿ ಆದ ಪಿದೈಕುಲೊಂದಿರು ನಾನಮ್ಮ ಬಿದ್ದಾಡ್ದು ಆರಾಮ ಲೇಟ್ ಆಂಡು ಎತ್ತು ಪತ್ತೊಂಚರ ಒಂದು ಬತ್ತಂಡು ನಾನು ಪೋದು ಬಾಲೆಗೊಂಜಿ ಗಂಜಿ ಅದಾದ ಪ್ರಸಾದ ಕೊಡ್ತೀರಿ ಏನು ತಿಂತಾರೆ ಕೊರಂಡ ಮಾತ್ರ ಈ ಜನ ಇಜ್ಜಿ ತಿಂತಾರೆ ಅಂಚ ಅದು ತಪ್ಪೋಡು ನಾನು ರಿಕ್ಷಾ ಬಂದೋಡತ್ತೆ ರಿಕ್ಷಾ ಮಧ್ಯೆ ಹೋಗಿ ಸೀದಾ ಪೂಪುನು ಇನ್ನಿಂಗ್ಲನ ಪುತ್ತೂರು ಮಾಲಿಂಗೇಶ್ವರ ದೇವಸ್ಥಾನ ಒಂದು ದಾದ ಕಲ್ಯಾಣೋತ್ಸವ ಅಂಚ ಅದು ಮಸ್ತ್ ಜನ ಇಪ್ಪಿರ ಅಂಚ ವೀಡಿಯೋ ಅಂತಾರೆ ಅಪ್ಪನ ಜೋತಿಚ್ಚಿ ಆಯ್ನತ್ತು ಮಂತ ರೆಡಿ ಆಯ ಬಾಳೆಹಣ್ಣು ಮತ್ತೊಂದು ಅಮ್ಮ ರೆಡಿ ಆಯ್ತೀರಿ ಬಾಳೆಹಣ್ಣು ತಿಪ್ಪಗಮ್ಮ ಬಾಳೆ ಚಿತ್ತದಾದ ದುಂಬುಂಡು ಡ್ರೈವರ್ ಬತ್ತೀರು ರಿಕ್ಷಾದ ಬಂದು ಕರ್ಕೋಗಿ ಅವಲಂಬಿಸ್ತವ್ರಿಗೆ ಹೇಳಿ ಹೌದು ಮಸ್ತ್ ಗಮ್ಮತ್ತುಂಟು ದೇವಸ್ಥಾನಕ್ಕೆ ಅಂಕಲ್ ನಾನು ಅವಲ್ಲ ಹೋದು ಬರ್ಪಾಪಿದೆ ದೇವರನ್ನ ಬಲಿ ಅವು ಪೂಜೆ ಅಂಡು ಬಾಲೆಗೆ ನಿದ್ರೆ ಗಟ್ಟಿ ನಮ್ಮೊಂಜಿ ಪೂಜೆ ಮನ್ಪಾರ ಹೋಗ್ತಿರು ಉಂಡು ಬಾಲೆಲ್ಲಿ ಜೆತ್ತಿದ್ರು ಲಕ್ಕ ನಿಜ ಲಕ್ಕ ಬಂದಿರ್ಲೇದು ಶಿಶೋ ವಿದ್ಯಾ ಬುದ್ಧಿ ದೀರ್ಘಾಯುಷ್ಯ ಮಾಲಿಂಗೇಶ್ವರ ಅನುಗ್ರಹ ತದೇವ ಅನ್ನಪ್ರಾಶನ ಕಾಲ शुद्धं सत्य प्रेरणा सर्वे स्थावर ಯಾವಂತ ಕೊರ್ಲೆಕ್ಕ ಬಾಲೆ ಆಮ ತಿಂದಾಂಡು ಹೆಡ್ಡೆತ್ತನ ಹೆಡ್ಡೆತ್ತನಪ್ಪ ಮನಸ್ಸಿಗೆ ಬರ್ತದ ಇಂಕಲ್ ಕೇಂಡೆ ₹1 ಇಜ್ಜಿಂದು ಕಾಸು ಕೊರ್ಲೆಂದ ಐ ಕಾರಲ್ಲಿ ₹1 ಕೊಡ್ತೀರಿ ಕೊರ್ಲಮ್ಮ ಕೊರ್ಲೆ ಕ್ಯಾಮರಾ ಇಪ್ಪ ನಂಗೆ ಕೊರೋಡಿದು ಕ್ಯಾಮರಾ ಇಪ್ಪ ನಂಗೆ ಕೊರೋಡು ಅಕ್ಲಿ ತೂಯಿನಕ್ಕೆ ಬಂದ್ಕಿಡ್ದು ಅದನ್ನೆಲ್ಲ ₹100 ಹೌ ರಿಕ್ಷಾಗ ಎಕ್ಸ್ಟ್ರಾ
ಬೇಗೋಸ್ಕರ 10 ರೂಪಾಯಿ ಕೊಡ್ತೀರ ಯಾವ್ಯಾವ ನಮ್ಮನ ಮಲ್ಲ ಮನಸ್ಸು ಆಂಡೆಗ್ಲು ದೇವಸ್ಥಾನ ಹೋಗಿ ಬತ್ತ ಮನಸ್ಸು ಮತ್ತಾಂಡು ಬಾಲೆ ಬುಲಿ ಪೆರಸು ಮಂತಾನ ನನ್ನ ಪೋಪು ಇಲ್ಲಡೆ ಪೋತು ಇಲ್ಲಡೆಗೆ ರೀಚ್ ಆಯ ಇತ್ತೆ ನಿಗ್ಲಿಗೆ ಒಂಜಿ ತೊಯ್ಪವೆ ನೆಂಗ್ಲೆಲ್ಲ ಒಂಜಿ ಪಕ್ಕಿ ಗೂಡು ಕಟ್ಟುದುಂಡು ಶೋಕ್ ಉಂಡು ಮಾತ್ರ ಮಸ್ತ್ ಸಮಯ ಕಟ್ಟುದು ಏನು ಅಪಾಗನವ್ರು ತೊಯ್ಪಾಗ ನಿತ್ತೆ ನಿಗ್ಲೇಡ ಅಂಡ ಟೈಮ್ ಬತ್ತಿಸ್ತೇವೆ ಇತ್ತು ತೊಯ್ಪಾಯ್ತು ತೂಲೆ ಬರೋಣಿ ಶೋಕ್ ಇತ್ತನ್ ಮಾತ್ರ ಇತ್ತೆ ಪೋತುಂಡು ಪೂರ ಗಾಳಿಗೆ ಐಟಿ ಇಜ್ಜಿ ಮಾತ್ರ ಪಕ್ಕಿಜ್ಜಿ ಕೆತ್ತಿದಿತ್ತು ನಂದು ಗೊತ್ತಿಜ್ಜಿ ಇಂಗ್ ತುಯ್ಯರ ಪೋತಿಚ್ಚ ಉಮರಿನರು ತೂಕಂದಿತ್ತೆ ಇಂಗ್ಲು ಕ್ಯಾಮರಾ ತಿದ್ದು ಬೊಕ್ಕ ಬೊಡ್ಚಿನ ಅಂಡ ಇಟ್ಟು ಪಕ್ಕಿ ಇಜ್ಜಿತ್ತೆ ಮಾತ್ರ ಅಂಚ ಬೊಕ್ಕ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಂತಂದಿಪ್ಪಲೆ ಏರಕ್ಕೇಂದಿತ್ತೇರಂಡ ಹೋಮ್ ಟೂರ್ ಮನ್ಪೇರೆ ಹೋಮ್ ಟೂರ್ ಮನ್ಪೆ ಏಪ ಪಂಡ ಇತ್ತೆ ಬೊಡ್ಚಿ ಇತ್ತೆ ಚೂರು ಅಲ್ಪ ದಾದ ಪುರ ತೋಜುನತ್ತ ನಿಕ್ಲೆ ಕ್ಯಾಮರಾಡೆ ತೋಜುಂಡು ಅಂಚ ಬರುಂಡು ಅಂಚ ಅದು ಒಂತೆ ಸಮಯ ಪಾಡೆ ಏಪ್ರಿಲ್ ಕರಿದಾಯ್ಬೇಕು ಅಂತ ಸರಿ ನಿಕ್ಲೆ ಎಲ್ಲ ಬರ ಅಡ್ದು ಬೊಕ್ಕ ಮಿನಿ ಮನ್ಪೇನು ಹೋಮ್ ಟೂರು ಅಂಚ ಬೇತದಾದನ್ಲ ವೀಡಿಯೋಸ್ ಮತ್ತು ಬೋಡಿತ್ತಿನ ಪಲ್ಲೆ ಮನ್ಪೇನು ಆತ ಬಾಯ್ ನೆಕ್ಸ್ಟ್ ವೀಡಿಯೋ ಇಡ್ತಿಕ್ವೆ